ನಮಸ್ತೆ, ವೆಲ್ಕಮ್ ಬ್ಯಾಕ್ ಟು ಮೈ ಕುಟುಂಬ ಯೂಟ್ಯೂಬ್ ಚಾನೆಲ್. ಇನಿತಾ ಶ್ಲೋಕನ್ ಕೇನ್ಗ ಬಲಿ. ಅನ್ಯೇ ಚ ಭವಃ ಶೂರ ಮಧ್ಯರ್ಥೆ ತಪ್ತ ಜೀವಿತಾಃ ಜ್ಞಾನ ಶಸ್ತ್ರ ಪ್ರವಹರ್ಣಾಃ ಸರ್ವೇ ಯುದ್ಧ ವಿಶಾರದಃ. ಈ ಶ್ಲೋಕದ ಅರ್ಥದಾದ ಪಂಡ ದುರ್ಯೋಧನೆ ದ್ರೋಣಾಚಾರ್ಯರ್ ನಡಿಪೋದು ಕೌರವೇರ್ನ ಪಕ್ಷಡಿಪುನಂಚಿನ ಕೆಲವೊಂಜಿ ಬಲಶಾಲಿ ಯೋಧೇರ್ನ ಬಗ್ಗೆ ಕುದರ್ ಪಂಡೆ ಅಂಚನೆ ಆ ದ್ರೋಣಾಚಾರ್ಯರ ನನಾತ್ ಪನ್ಪೇದಾದ ಪಂಡ ನಮ್ಮ ಈ ಕೌರವೇರ್ನ ಪಕ್ಷಡ್ ಈತೆ ಯೋಧೇರ್ ಮಾತ್ರ ಇಪ್ಪುನತ್ ನನಾತ್ ಮಸ್ತ್ ಯೋಧೇರುಳ್ಳಿರ್ ಮಸ್ತ್ ಪವರ್ಫುಲ್ ಯೋಧೇರುಳ್ಳಿರ್ ಆಕುಲ್ ಎಂಕೋಸ್ಕರ ಪ್ರಾಣನೇ ಕೊರ್ಪುನಂಚಿನ ನಿಷ್ಠಾವಂತ ಯೋಧೇರಿಲ್ಲ ಉಳ್ಳೇರ್ ನಮ್ಮ ಪಕ್ಷಡ್ ಪಂದ್ ಆ ದ್ರೋಣಾಚಾರ್ಯಗ್ ಎಕ್ಸ್ಪ್ಲೈನ್ ಮನ್ಪೆ ದಾಯ್ ಪನ್ಪೆ ಪಂಡ ದ್ರೋಣಾಚಾರ್ಯರ್ ಓಲು ಆ ಪಕ್ಷದ ನನ್ನ ತಿರ್ಗದ ಪೋವೇರ್ ಪನ್ಪುನ ಕಾರಣಗೋಸ್ಕರ ದುರ್ಯೋಧನೆ ಈ ಪ್ಲಾನ್ ಅನ್ನು ಮನ್ಪೆ. ಈ ಶ್ಲೋಕಡ್ ನಮಕ್ ದಿಕ್ಕುನ ಪಾಠದಾದ ಪಂಡ ಸಂಖ್ಯಾ ಬಲಡ್ ಜಾಸ್ತಿ ಇಂಪಾರ್ಟೆಂಟ್ ಇಪ್ಪುನು ಧರ್ಮ ಬಲಡ್. ದುರ್ಯೋಧನದ ಅಹಂಕಾರ ಇತ್ತಂಡು ಓ ವಿಷಯದ ಬಗ್ಗೆ ಪಂಡ ಆಯನ ಪಕ್ಷಡಿಪ್ಪುನ ಸಂಖ್ಯಾ ಬಲಡ್ ಪಂಡ ಆಯನ ಪಕ್ಷಡಿಪ್ಪುನ ಸಂಖ್ಯೆ ಜಾಸ್ತಿ ಇತ್ತನ್ ಅಂಚದಾಯ ಒಂಜಿ ಧೈರ್ಯ ಇತ್ತನ್ ಗಮಂಡ್ ಇತ್ತನ್ ಆಂಡ ಕಡಿಕ್ ವಿನ್ನಾಯಿನಿ ಸಂಖ್ಯಾ ಬಲ ಅತ್ತೆ ಧರ್ಮ ಬಲ ಅಂದ್ ಪಾಂಡವೇರ್ನ ಪಕ್ಷ ಇತ್ತೀನಿ ಧರ್ಮ ಬಲ ಸಂಖ್ಯಾ ಬಲ ಅತ್ತೆ ಅಕ್ಲಿಗೆ ಸಾತಾದಿತ್ತೀನಿ ಶ್ರೀಕೃಷ್ಣ ಪರಮಾತ್ಮ ಅಂಚಾತಿಪ್ನಗ ಕಡೇಕ್ ಕುರುಕ್ಷೇತ್ರ ವಿನ್ನಾಯಿನಿ ಪಾಂಡವೇರ್ ಏನೋ ಮಲ್ಲ ವ್ಯಕ್ತಿ ಮಲ್ಲ ಬಿಸ್ನೆಸ್ ಮಂತೊಂದುಲ್ಲೆ ಏರ್ನನ ಮಂಡೆ ಕಟ್ತದೆ ಏರಿಗ ಮೋಸ ಮಂತದೆ ಆಯ್ನ ಜೀವನ ನಡಪಾರೆ ಒಂಜಿ ಬೇಲೆ ಮಂತೊಂದುಲ್ಲೆ ಪಂಡ ಐಕ್ ನಮ್ಮ ಸಪೋರ್ಟಿವ್ ಆದಿತ್ತಂಡ ಖಂಡಿತವಾದಲ್ಲ ಆಯ್ಗ್ಲ ಅವು ಲಾಸೆ ನಮಕ್ಲ ಲಾಸೆ ನಮ್ಮನ ಜೀವನ ಎಡ್ಡೆಡಾಪುಜಿ ಆಯ್ನ ಜೀವನ ಎಡ್ಡೆಡಾಪುಜಿ ಅವೇ ಬುಡ್ದು ನಮ್ಮ ಇತ ಒವ್ವ ಒಂಜಿ ವ್ಯಕ್ತಿ ಮಸ್ತ್ ಬಂಗಡುಲ್ಲೆ ಆಯ್ ಮಸ್ತ್ ಎಫರ್ಟ್ ಪಾರ್ದ್ ಆಯ್ನ ಬಿಸ್ನೆಸ್ ಅನ್ನು ಸ್ಟಾರ್ಟ್ ಮಂತೊಂದುಲ್ಲೆ ಐಕ್ ನಮ್ಮ ಸಪೋರ್ಟ್ ಆದಿತ್ತಂಡ ಖಂಡಿತವಾದ ಆಯ್ಗ್ಲ ಐಟ್ ಪ್ರಾಫಿಟ್ ತಿಕ್ಕುಡು ನಮಕ್ಲ ಪುದರ್ ತಿಕ್ಕುಡು ಪಂಪನ ಈ ಒಂಜಿ ಪಾಠ ನಮಕ್ ಈ ಶ್ಲೋಕಡಿ ಇನಿ ಗೊತ್ತಾಯ್. ನಿಕ್ಲಿಗೆ ಈ ಶ್ಲೋಕ ಇಷ್ಟ ಆದಿತ್ತಂಡ ಒಂಜಿ ಲೈಕ್ ಮಂತ್ಲೆ ಶೇರ್ ಮಂತ್ಲೆ ಕಮೆಂಟ್ ಮಂತ್ಲೆ ಇಂಚನೆ ಸಪೋರ್ಟ್ ಮಂತೊಂದು ಪ್ಲೇ ನಮ್ಮ ದಿಕ್ಕಿಗ ನೆಕ್ಸ್ಟ್ ದ ಶ್ಲೋಕಡೆ. ಅಂಟಿಲ್ ದೆನ್ ಟೇಕ್ ಕೇರ್, ಬೈ ಬೈ.